ಬಂಧುಲೆ ನಮಸ್ತೆ. ಪುತ್ತೂರುಂದು ಪನ್ನಗನೆ ಮಾತೆರೆಗ್ಲ ರಪ್ಪನೆನೆ ಪಾಪುನ ಆ ಪುತ್ತೂರುದ ಒಡೆಯ ಮಹಾಲಿಂಗೇಶ್ವರ ದೇವೇರ್ನವು ಅಂಚನೆ ನಮ್ಮ ಕಾಶಿಬುಂಡ ದೇವಸ್ಥಾನದ ಎದುರು ಸ್ಮಶಾನ ಇಪ್ಪುನ ಪಂಡ ಅವು ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರು. ಈ ದೇವಸ್ಥಾನಗೆ ಸುಮಾರು 800 ವರ್ಷದ ಜಾಸ್ತಿದ ಇತಿಹಾಸ ಉಂಡುಗೆ. ಈ ದೇವಸ್ಥಾನ ಮುಲ್ಪ ಎಂಚ ಉಂಡು ಆಂಡು ಪಂಡುಂಡ ದುಂಬು ಒಂಜಿ ಭಟ್ರು ಕಾಶಿಗೆ ಪೋದು ಬಣ್ಣಗ ಕಾಶಿರ್ದು ಒಂಜಿ ಶಿವಲಿಂಗನು ಪತ್ತೊಂದು ಬರ್ಪೆರಿಗೆ ಅಂಚ ಬಣ್ಣಗ ಐಕ್ ಅಲ್ಪ ಅಲ್ಪ ಒಂಜಿ ಪಟ್ಟನು ಅಡಿಕದೀದು ಅಭಿಷೇಕ ಪೂಜೆ ಮಾತ ಮಲ್ತೊಂದು ಬರ್ಪೆರಿಗೆ ಅಂಚನೆ ಪುತ್ತೂರುಗುಲ ಬರ್ಪೆರಿಗೆ ಬತ್ತದು ಮುಲ್ಪ ಶಿವಲಿಂಗಗೆ ಅಭಿಷೇಕ ಮಲ್ಪೊಡು ಪಂಡದು ಶಿವಲಿಂಗನು ಮರತ್ತದು ಪಟ್ಟಡು ದೀವಂದೆ ನೆಲತ್ತಮಿತ್ತೇ ದೀದು ಅಭಿಷೇಕ ಪೂಜೆ ಮತ ಮಲ್ಪೆರಿಗೆ. ಈ ಪೂಜೆ ಆಯ್ನೆಡ್ದು ಬುಕ್ಕ ಶಿವಲಿಂಗನ ಕೊಂಡೊದು ಪೋಯಾರಗ ಅಲ್ಪರ್ದು ದೆಪ್ಪ್ಯರ ತೂನಗ ಅವು ದೆಪ್ಪ್ಯರ ಬರ್ಪುಜಿಗೆ ಅಂಚ ಆ ಭಟ್ರು ಅಪಗದ ಪುತ್ತೂರುದ ಅರಸರು ಆಯ್ನಂಚಿತ್ತಿನ ಬಂಗಾರಾಜ ಅರಸುಲೆಡ ಸುದ್ದಿ ಮುಟ್ಟಬೆರಿಗೆ ಅಂಚ ಆ ಸುದ್ದಿನ ಕೇಂದ್ರನ ಅರಸುಲು ಒಂಜಿ ಆನೆನು ಐನು ದೆಪ್ಪ್ಯರ ಕಡಪುಡು ಬೆರಿಗೆ ಆನೆ ಬತ್ತದು ಐನು ವೈಪ್ಯರ ತೂಪುನಿಗೆ ಅಂಡ ಆ ಶಿವಲಿಂಗ ಮಲ್ಲ ಮಲ್ಲ ಆ ಒಂದು ಬತ್ತನಿಗೆ. ಈ ಆನೆ ಐನು ಬುಕ್ಕಲ ಜಾಸ್ತಿ ಬಲ ಪಾಡ್ದು ಬೈತನಗ ಈ ಆನೆನೆ ಪೊಡಿ ಪೊಡಿಯಾದು ಸುತ್ತಮುತ್ತಗಲ ರಟ್ಟೊಂಡಿಗೆ ಅಂಚ ಆನೆದ ಕೊಂಬು ಬೂರ್ನ ಜಾಗೆಗೆ ಕೊಂಬೆಟ್ಟು ಪಂಡುದಲ ಬೀಲ ಬೂರ್ನ ಜಾಗೆಗೆ ಬಲ್ನಾಡು ತರೆ ಬೂರ್ನ ಜಾಗೆಗೆ ತಾಲಿಪಡ್ಪು ಕಾರು ಬೂರ್ನ ಜಾಗೆಗೆ ಕಾರ್ಜಾಲು ಅಂಚನೆ ಆನೆದ ಶರೀರ ಪೋದು ಬೂರ್ನ ಜಾಗೆಗೆ ಆನೆ ಮಜಲು ಪಂಡದು ಪುದರ್ ಬತ್ತನಿಗೆ ಅವು ಅಂಚನೆ ಇಪ್ಪಡು ಬಂದುಲೆ ನಮ್ಮ ಕುಡ ಇತಿಹಾಸಗೆ ಬರ್ಕ ಅಂಚ ಆನೆ ಪೊಡಿ ಪೊಡಿ ಆಯ್ನ ಸುದ್ದಿನಿಕೆಯನ್ನ ಅರಸುಲು ಆಡೆಗೆ ಬತ್ತದು ಅಲ್ಪನೆ ಐಕೊಂಜಿ ದೇವಸ್ಥಾನ ಕಟ್ಟದು ಕೊರ್ಪೆರಿಗೆ ಇಂಚ ಅಲ್ಪ ದೇವಸ್ಥಾನ ಆಂಡು ಪಂಡದು ಇತಿಹಾಸ ಪಂಡ್ಪುಂಡು ಅಂಚ ಅದು ಇತ್ತೆಗ್ಲ ಆ ದೇವಸ್ಥಾನಡು ರಾಜ ಮರ್ಯಾದೆಗೆ ಬೋಡಾತು ಜಾತ್ರೆದ ಪೊರ್ತುಡು ಒಂಜಿ ಅರಸು ಬುಕ್ಕ ರಾಣಿನ ಒಂಜಿ ಬೇತಾಳ ರೂಪ ದೇವೇರನ್ನ ಬಲಿತ್ತ ದುಂಬುಡು ಇಪ್ಪುಂಡು. ಇಂದು ಬಂದುಲೆ ಪುತ್ತೂರುದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಇತಿಹಾಸ ಬಂದುಲೆ ಅಂಚನಿ ನಮ್ಮ ಪುತ್ತೂರುದ ಕ್ಲಿಯರ್ ಮತ್ತು ಉಳ್ಳರು ಅಕ್ಲು ಪೂರ ಈ ವಿಡಿಯೋಗೂ ಕಮೆಂಟ್ ಮನ್ಪುಲೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ ಬಂದುಲೆ. ಥ್ಯಾಂಕ್ ಯು ಆಲ್.